ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಪರ್ಂದು ಕುಕ್ಕುದ ಚಟ್ನಿ ಅವೆ ನಿಂಚ ಮನ್ಪುನಿ ಪಂದು ತೂಕನೆ ಬಲೆ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ. ಉದ್ದ ಮುಂಚಿ ಐನು, ತಾರ ಎಲ್ಯ ಕಪ್ಪುಡ ಅರ್ಧ ಕಪ್ಪು, ಪುಳಿ ಒಂತೆ, ದಾಸೆಂಬಿ ಕಾಲು ಚಮಚ, ಒಂಜಿ ಪರ್ಂದು ಕುಕ್ಕು. ಇತ್ತೆ ಮುಂಚಿನ ಮಿಕ್ಸಿ ಜಾರ್ದೊಲ ಪಾಡೊಂದುಲ್ಲ ಯಾನ್ ಮೂಲು ಐನು ಉದ್ದ ಮುಂಚಿನ ದೆತೊಂದೆ. ಇತ್ತೆ ನನ್ನ ಪುಳಿನ ಪಾಡ್ಗ, ಪುಳಿ ಒಂತೆ ಪಾಡ್ನ ಯಾವು, ಕುಕ್ಕುಡು ಪುಳಿ ಇಪ್ಪುಂಡು ಐಕ್ ಒಂತೆ ಪುಳಿ ಪಾಡ್ನ ಯಾವು, ಒಂದು ದಾಸೆಮಿನ ಪಾಡೊಂದುಲ್ಲ. ಅಂಚನೆ ತಾರೈ ತಾರೈ ನಿಕ್ಲೆಗ್ ಏತ್ ಬೋಡು ಪಂದು ತೂದು ಪಾಡೊಂಡಂಡು, ನೀರು ಪಾರ್ದು ನನ್ನಂದೇನು ಸಣ್ಣ ಕಡೆಯೋ ನೋಡು. ದಾಸೆಮಿನ ಜಾಸ್ತಿ ಪಾಡೊಂಡ್ರೆ ಪೋರ್ಚಿ, ಒಂತೆ ಪಾಡೊಂಡೆ ಯಾವು, ಇತ್ತೆ ಸಣ್ಣ ಕಡೆದಾತುಂಡು ನನ್ನಂದೇನು ಒಂಜಿ ಪ್ಲೇಟಿಗೆ ಪಾಡೋನುಗ. ಕಡೆನಾಗ ನೀರ್ನ ಮಸ್ತ್ ಪಾಡೊಂಡ್ರೆ ಬಲ್ಲಿ ಒಂತೊಂತ ಪಾರ್ದು ಕಡೆ ಎಂಡಾಂಡು. ಇತ್ತೆ ಚಟ್ನಿನ ಒಂಜಿ ಪ್ಲೇಟಿಗೆ ಪಾಡೊಂದುಲ್ಲೆ. ಯಾನ್ ಮೂಲ ಎಕಡು ಉಪ್ಪುನು ಪಾರ್ದಿಜಿ, ನನ್ನಂದೇಕು ಉಪ್ಪುನು ಪಾಡೊಂಡಾಂಡು, ಕಡೆನಾಲ ಉಪ್ಪುನು ಪಾಡೋನೊಲಿ ಅಂಡ ಅಂದಾಜಿ ತಿಕ್ಕುಜಿ, ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಉಪ್ಪು ಪಾಡ್ನಾಕ ಚಟ್ನಿನ ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು. ನನ್ನತ್ತೆ ಕುಕ್ಕುನು ಪಾಡುಗ, ಮೂಲೆಯನ್ನು ಪರ್ನು ಕುಕ್ಕೊಂಜೆಂದೆ ತೊಂದೆ ಅವೇನಿತ್ತ ಮೂರು ದೈಕ್ ಪಾಡೋನೋಡು. ತಿನ್ಪುನ ಕುಕ್ಕುದ ಚಟ್ನಿನ ಮನ್ಪೊರ್ಚಿ, ಕಜಿಪುದ ಕುಕ್ಕು ಬರ್ಪುಣತೆ ಆ ಕುಕ್ಕುದ ಚಟ್ನಿ ಮಂತನ ಮಸ್ತ್ ಎಡ್ಡೆ ರುಚಿ ಬರ್ಪುಂಡು. ಈ ಕುಕ್ಕು ಒಂತೆ ಪುಳಿ ಒಂತೆ ಚೀಪೆ ಉಂಡು, ಐಕ್ಯಾನಿ ಈ ಕುಕ್ಕುನು ದೆತೊಂದೆ. ಈ ಕುಕ್ಕುನು ಕಜಿಪುಗುಲ ಪಾಡೋನೊಲಿ. ಇತ್ತೆಂದು ಮೂರ್ದ ಆತುಂಡು. ಕುಕ್ಕು ಮಲ್ಲ ಮಲ್ಲ ತುಂಡು ಇತ್ತಿನ ಅವೆಲ್ಲ ಎಲ್ಯ ಮಂತೋನುಗ. ನಿಕ್ಲೆಗ್ ಮಲ್ಲ ತುಂಡು ಬೋಡು ಪಂದಿತ್ತನ ಮಲ್ಲ ತುಂಡೆ ಇಪ್ಪಾಡು ಇಜಣವೇನು ಕಟ್ಟು ಮಂತೋನ್ಲೆ. ಇತ್ತ ಅವೇನು ಸರಿಟು ಮಿಕ್ಸ್ ಮಂತೊಂಡಾಂಡು. ಈ ಕುಕ್ಕುದ ಚಟ್ನಿನು ಒರ ಮಂತದು ತೂಲೆ ಎಂಚಾಪುಂಡು ಪಂದು. ನಿಕ್ಲೆಗೊಂದು ಚಟ್ನಿ ಮಸ್ತ್ ಇಷ್ಟ ಆಪುಂಡು ಪಂದು ಯಾನ್ ಎನ್ನುದೆ. ಪರ್ಂದು ಕುಕ್ಕುದ ಚಟ್ನಿ ಎಂಚುಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. Thank you.